व्लॉग आ गई ये तुरंत कर यहाँ तुरंत इधर करो ना ये चलो नेता नेता ना कर यहाँ ये अल्टा रे ಹಾಯ್ ಮಾತಾಡಲಿಲ್ಲ ನಮಸ್ಕಾರ ಸೊಲ್ಮೇಲು ತಿರ್ಲಿಕ್ಲ ಸೊಲ್ಮೇಲು ಸುಮಾರು ವರ್ಷ ಹಣ್ಣು ನಿಗಲೇತು ಒಂದೇ ಅಂದ ಇನಿ ತುಳುಡು ಫಸ್ಟ್ ವ್ಲಾಗ್ ಮಲ್ಪೊಂದು ತುಳುದಾಗ ಮಲ್ಪೊಂಡು ಪಂಡ ನಮ್ಮ ಏಪಲ ಎಮುಕರು ಏಪಲ ನಮ್ಮ ಕೊಂಕಣಿ ವಿಡಿಯೋ ಮಲ್ಪ ಅಪ್ಪಾಗ ಕೊಂಕಣಿ ವ್ಲಾಗ್ ಮಲ್ಪರೆ ಸ್ಲೋ ಆಪಂಡು ಕೆಲವು ಬಲೆ ಫೋಕಸ್ ಇಜ್ಜಾರಿ ಮತ್ತೆ ಅಂಚ ಅಂಚ ಇತ್ತೆ ತುಳು ಮಲ್ಪರೆ ಒಂಜಿ ಚಾನ್ಸ್ ತಿಕ್ಕಂಡು ತುಳು ವಿಡಿಯೋ ಮಲ್ಪನಾಗ ತುಳು ವ್ಲಾಗ್ ಮಲ್ಪುಂಡು ಎಂಚ ಮಾಡ್ಪ ಸೊ ಇನ್ನು ನಮ್ಮ ಟೀಮಿಗೆ ವಿನ್ಸನ್ ಬೈದಾರು ಆರು ಲಾಸ್ಟ್ ಟೈಮು ಒಂಜಿ ರಡ್ಡು ಶಾರ್ಟ್ ಫಿಲ್ಮ್ ಡಿತ್ತರು ಬೊಕ್ಕ ಸುಮಾರು ವರ್ಷ 1947 ಬೊಕ್ಕ ನಮ್ಮ ಒಟ್ಟಿಗೆ ಪ್ರಿನ್ಸನ್ ಫೋಕಸ್ ಅಂದ ಇತ್ತೆ ದಾಲ್ ಪ್ರಯಾಪುಜಿ ನಮ್ಮ ಮೇನ್ ಕ್ಯಾಮರಾಮ್ಯಾನ್ಗೂ ನನ್ನ ಬರೋಡ ಅಣ್ಣ ಅಪಾಯಿಂಟ್ಮೆಂಟ್ ತೆಪ್ಪೋಡಾವು ಅದು ಬಿಸಿ ಇಲ್ಲ ಅಂದು ರಡ್ಡು ಕ್ಯಾಮರಾಮ್ಯಾನ್ಲ ಬಿಸಿ ಒಂಜನ ನನ್ನ ಅಪಾಯಿಂಟ್ಮೆಂಟ್ ಇದೆ ತೊಗೊಂಡಾವು ಕೊಡೊಂಜನ ಡಿ ಜೆ ಆರು ಏಪಲ ಅಂದು ಇನಿಜರ್ ಸೊ ಇನ್ನಿ ಒಂದು ವೀಡಿಯೋ ಚೂರು ಲೇಟ್ ಆಂಡ್ ಯಾಕೆ ಪಂಡ ಒಂದು ವೀಡಿಯೋಗೆ ನಮಗೆ ಸ್ಪೆಷಲ್ ಪೆಲಕಾಯಿ ಹೊಡಿತು ಪೆಲಕಾಯಿ ಇತ್ತು ಜೋರ್ಲ ಅವು ಮಾಡಿ ನಾನು ಬೇಲೆ ಪನಕ ಒಂಜಿ ಪೆಲಕಾಯಿ ತೂಯೆ ಬಾರಿ ಒಂಜಿ ಸೂಪರ್ ಲೊಕೇಶನ್ ಸೂಪರ್ ಪೆಲಕಾಯಿ ಶೂಟಿಂಗ್ ಇಲ್ಲ ಲಾಯಕ್ ತೋಜುನು ಅಂಚ ಒಂಜಿ ಚೂಸ್ ಮಲ್ತ ಆತ್ಲ ಮಲ್ಲ ಆತು ಜವು ಸೈಜ್ ಮೀಡಿಯಾ ಉಂಡು ಮಲ್ಲ ಇಜಿ ನಮಗೆ ಯಾವ ಆತು ಮಲ್ಲಾಪನ ಮಟ್ಟ ವೇಟ್ ಮಲ್ಪ ಪ್ರಾಬಜಿ ಮೂರು ಮಂಗಲಪುರ ಉಲ್ಲ ಹಂಗೆ ಸರಿ ಅಂಚ ತೂಕ ನಮ್ಮ ಅವಲ್ಲಿ ಪೋಂದಿಲ್ಲ ಲೊಕೇಶನ್ಗೂ ಒಯ್ಕಲ್ಲ ಪೆಲಕಾಯಿಗೋಸ್ಕರ ಲೇಟ್ ಆಂಡು ಬೊಕ್ಕ ಒಂದು ತುಳುದ ನಮ್ಮ ಫಸ್ಟ್ ವ್ಲಾಗ್ ಒಂದೆಟ್ಟು ಹೆಚ್ಚು ಕಮ್ಮಿ ಆಂಡ ಸುಧಾರ್ತುಕೊಂಡಿರ್ಲೇ ಅಂದ ಎನ್ನ ತುಳು ತೂಂಡ ಈತೆ ಇಟ್ಲ ಜಾಸ್ತಿ ಓಟ್ಸ್ ಬರ್ಪುಜಿ ಅವೇ ಪಾತ್ರ ಉಂಡು ಕೂಡ ಸುಧಾ ಅಂಚ ದಾಯ ಬಂಡ ದಾಲಜ್ಜಿ ಪೂರ ಜನಲ್ಲ ಕಾಮೆಂಟ್ ಪಾಡ್ನು ತುಳು ತವೋಲುಂಡು ತುಳು ಓಲುಂಡು ಉಂಡು ಮನಸಾಂಡು ಲಾಸ್ಟ್ ಟೈಮ್ ಒಂದೇ ಟೀಮ್ ಬತ್ತೊಂದು ನಮ್ಮನೆ 4 ಜನ ಬತ್ತೊಂದು ಒಂಜಿ ವ್ಲಾಗ್ ಟ್ರೈ ಮಲ್ದಿತ್ತ ಮೊಬೈಲ್ ಅವು ಆಯ್ಚಿ ಬೊಕ್ಕ ಅವು ಫ್ಲಾಪ್ ಆನ್ ಐಕ್ ಇನಿ ಕೂಡ ಸೇಮ್ ಆಲ್ಮೋಸ್ಟ್ ಸೇಮ್ ಸ್ಟೋರಿ ಒಂದು ಆ ದಿನ ಒಂದೇ ಇತ್ತು ನಾ ಇಜ್ಜತೆ ಒಂದು ಬೇತೆ ಸ್ಟೋರಿ ಬೇತೆ ಅಂಡು ನಮ್ಮಲ್ಲಿ ಜನ ಸೇಮ್ ಉಳ್ಳೇರು ಮುಲ್ತ ನಾಯಿಲ ಸೇಮ್ ಉಂಡು ಲೊಕೇಶನ್ ಮುಟ್ಟ ಮುಟ್ಟ ಲೊಕೇಶನ್ ಬಂದಾಗ ನಾಯಿಲೆಗೆ ಕೆಲವೊಂದು ಪೆಲಕಾಯಿ ಮೂಲುಂಟು undittene tomato दासा रेकॉर्डिंग कर अब्बा जाते जाईल गम्मत आलं त्याची फॅमिलीची बनवायला बिया पुढे तर नका काट घ्यायचं
ಹೋಗ್ಯಲ್ಲೋ ವೆಲ್ಕಮ್ ಬ್ಯಾಕ್. ಬೆಳಗಾಯ್ದ ಶೂಟ್ ಆಂಡ್ ಅಂದು ಬೆಳಕಾಯ್ದ ಒಂಜಿ ಶಾರ್ಟ್ ಯಾನ್ ಪಾಡುವೆ ಅವು ಕಲ್ ಉಂಟಲ್ಲ ತಗ ಪಿಕೋನಟ್ಲೆ ಲತ್ತು ಪೆಲಕೈ ಅಂದು ಆಂಡಲ ಮಲ್ಲೇಜಿ ನಮ್ಮ ಶಾರ್ಟ್ ಫಿಲ್ಮ್ಗೆ ಅವು ಸೂಟ್ ಆತುಂಡು. ಇತ್ತೆ ಒಂಜಿ ಶಾರ್ಟ್ ಫಿಲ್ಮ್ ನನ್ನ ನೆಕ್ಸ್ಟ್ ಕೊಡೊಂಜಿ ಶಾರ್ಟ್ ಫಿಲ್ಮ್ ಉಂಡು ಅವು ಲೊಕೇಶನ್ಗೆ ಪೋಯಿ ಬೊಕ್ಕ ತೂಕ ಏತ್ ವ್ಲಾಗ್ ಆಪುಂಡು ಅಂದ ಐಟ್ ಒಂದು ಫಸ್ಟ್ ವ್ಲಾಗ್ ಅಂಚಾಂಡ್ ಜಾಸ್ತಿ ಕಾಮಿಡಿ ಹೆಂಗೆ ಗೊತ್ತಿಜ್ಜಿ ಏತ ಆತನ ಅಂದು ಏತ ಆಪುಂಡು ಆತು ನಮ್ಮ ಆ್ಯಡ್ ಮಲ್ಪ ಎಲ್ಲ ಮಟ್ಟದ ಅಂದು ಆಂಡಲ ಒಂಜಿ ವೇಳೆ ಕಾಮಿಡಿ ಆಯ್ಜಿಡಲ್ಲ ಮಂಡ್ಯ ಚಾನಲ್ ಪೊರ್ಚಿ ನೆಕ್ಸ್ಟ್ ಒಂದು ಫಸ್ಟ್ ಅದು ನಮ್ಮ ಶಾರ್ಟ್ ಫಿಲ್ಮ್ ಕಾಮಿಡಿ ಉಪ್ಪುಂಡು ಅತ್ತೆ ಅವು ಎಜೆಸ್ಟ್ ಆಪುಂಡು ಅವಳು ಬೆಲಕೈ ಕಾಮಿಡಿ ಓಕೆ ಅವು ಈತ ನಾನು ಕ್ಯಾಮರಾ ಆಫ್ ಮಲ್ಪೆ. ಒಂದು ನಮ್ಮ ಸೆಕೆಂಡ್ ಲೊಕೇಶನ್ದ ಪ್ರಾಪ್ಸ್ ಒಂದು ಆಫೀಸರ್ಸ್ ಚಾಯ್ಸ್ ಡೂಪ್ಲಿಕೇಟ್ ಪಂಡ ಬಾಟ್ಲಿ ಒರಿಜಿನಲ್ ಅಂಡ ಉಲೈ ಮಾತ್ರ ಮಾಲ್ ಡೂಪ್ಲಿಕೇಟ್ ಹ್ಯಾಪಿ ಫಿಸ್ ಬೊಕ್ಕ ನಮ್ಮ ನೀರು ಮಿಕ್ಸ್ ಆತುಂಡು ಚೂರು ಪೆಪ್ಸಿಲ್ಲ ಉಂಡ ಕೆಲ್ಲ ಒಂದು ನೆಟ್ ನನೊಂಜಿ ಎಂಚಿನ ಮಂಡ ಈ ಮಾಲ್ಗೆ ನೀರು ಮಿಕ್ಸ್ ಮಲ್ಪರೆ ಇಜ್ಜಿ ನಮ್ಮ ಮಂಡ ಮಿಲಾವಟೆ ಮಾಲ್ ಅಂದು ಮತ್ತೆ ಒಂದು ಚೂರು ಡಾರ್ಕ್ ತೋಜುಂಡು ಅಂಚೆ ಚೂರು ತೆಲುಪು ಮಲ್ಪಗ ಅಂದು ಒಂದು ಬರ ಟಿಪ್ಸ್ ಖಾಲಿ ಎಕ್ಸ್ಕ್ಲೂಸಿವ್ ನಮ್ಮ ಶೇರ್ ಮಾಲ್ ತೊಂದಲ್ಲ ಇಜ್ಜಣ್ಣ ಒಂದು ಬರ ಇಂಚ ಮಾಲ್ ಪೂರ ನಾನು ಕೆಲವರಿಗೆ ಗೊತ್ತಿಜ್ಜಿ ಕೆಲವು ಒರಿಜಿನಲ್ ಮಾಲ್ ಪೂರ ಪರ್ದು ಶಾರ್ಟ್ ಫಿಲ್ಮ್ ಪೂರ ಮಾಡ್ತಿದ್ದ ಫಿಲ್ಮ್ ಎಂಡ್ ಆಪುಜಿ ಇವಾಗ ಅಡೆಗೆ ಜೆಪ್ಪುಂಡು ಒಕ್ಕ ಅಂದು ಶಾರ್ಟ್ ಫಿಲ್ಮ್ ಎಂಡ್ ಆಪುಜಿ ಒಂದು ಕಂಪ್ಲೇಂಟ್ಸ್ ಪೂರ ಮಾಲ್ ರೆಡಿ ಫುಲ್ ಅಂದು ಸೀದಾ ಮಾಲ್ ಲೆಕ್ಕನೆ ಇಜ್ಜ ಅಂದು ಗ್ಲಾಸ್ ರೆಡಿ ಉಂಡು ಒಂದು ಆ್ಯಪಲ್ ಫಿಜ್ದ ಆ್ಯಕ್ಚುಲಿ ನಾವು ನಮ್ಮ ತೋಜಾಡ್ ಆಪುಂಡು ಇಜ್ಜಂಡ ನಂಬುಜಾರು ಜನ ಒಕ್ಕ ಅವು ಒಂತೆ ಒಂದೊಂತೆ ಅಂದು ಒಂದು ಪೆಪ್ಸಿದ ಮನಿ ಐಸ್ಟ್ ವರ್ಜ್ ಅಂತ ಒಂದು ಅವು ರಡ್ಡಿಲ್ಲ ಕನೆಯಿನ ತೊಟ್ಟೆ ಒಂದು ರೆಡ್ ಗ್ಲಾಸ್ ಒಂದಿತ್ತೆ ಅವು ಕ್ಯಾಮರಾಡ್ ಫೋಕಸ್ ಮಾಡ್ತೊಂದಿಲ್ಲ ಆತ ಈತ ಮಿಕ್ಸ್ ಮಾಡ್ತಂಡ ಇಂಚ ಕಲ್ಲರ್ ಬರ್ಕೊಂಡು ಅಂದು ಲೈಟ್ ಬೋರ್ಡ್ ಅಂಡ ನೀರು ಜಾಸ್ತಿ ಬಂಡ ಅಂದು ಅಂಚನೆ ಒಂದು ಪೂರ ಶೂಟಿಂಗ್ ಆಯ್ ಬೊಕ್ಕ ಲಾಸ್ಟ್ ನಮ್ಮ ಪತ್ತು ಇಲ್ಲ ಬಾರ ಇದೇ 5 ಗಂಟೆಗೆ ವಿನ್ಸನ್ಗೆ ಗೊಬ್ಬರ ಪೋಯರುಂಡು ಬೊಕ್ಕ ನಮ್ಮ ಕ್ಯಾಮರಾದ ಪಿರೋಡು ಇತ್ತಿನ ಮಿಂಟು ಆಗ್ಲ ಇಲ್ಲ ಪೋಯರುಂಡು ಅಂಚ ನಮ್ಮ ಇತ್ತೆ 1 ಗಂಟೆ ಟೈಮ್ ಲೈನ್ ಉಂಟು ಶಾರ್ಟ್ ಫಿಲ್ಮ್ ಶೂಟ್ ಮಾಡ್ತಾರೆ ಆ ತೇಟೆಲ್ಲ ಸಜಿ ಹಲೋ ಸಾಕಲ್ಲ ಪುಂಡಿ ಮಾಲ್ ತೆರೆಯುವ ವಿಧಾನ. ಹೌದು, ಮೊದಲು ಮಾಲನ್ನು ಕೈಯಲ್ಲಿ ಹಿಡಿದು ಅಡಿಗೆ ಬೊಟ್ಟಿ ಅಷ್ಟೇ, ಓಪನ್ ಮಾಡ್ಲಿಕ್ಕಿಲ್ವಾ? ಮತ್ತೆ ತೆಗಿದ್ಯಾ ಅಲೋಂಗಿ ಸಂಪ್ರದಾಯ. ಓ ಕೆಲ್ಲಂ ಹಾ ಬಲೆ ಮೂಲೆ ಬಲೆ. ಜೋಸ್ತಿಲ್ಲ ಮಾಲ್ ತುನಾಗ ಜೋಶ್ ಹಂಚಿಡ್ದು ಬಾರ್ಪುಂಡು ಅವನ್ ಮೆಜರ್ಮೆಂಟ್ ಕಾಡು ಹುಷಾರಿ. ಅಲ್ಲ तुम्ही काल येता तोंडाಗ ಇಲ್ಲೇ ಮಾರ ताजे उपरांत केल्लम गाडी संचान परत अंदो तोसंदी फ्लोर
ವೆಲ್ಕಮ್ ಬ್ಯಾಕ್. ಇತ್ತೆ ನಮ್ಮ ರೆಡ್ ಶಾರ್ಟ್ ಫಿಲ್ಮ್ ಶೂಟ್ ಆಂಡ್ ಒಂದು ಶಾರ್ಟ್ ಫಿಲ್ಮ್ ಚೂರು ಪೋಸ್ಟ್ಪೋನ್ ಬಂದು 9 ಗಂಟೆಗೆ ಇತ್ತೆ ಒಬ್ಬರೇ ಪೋಯರುಂಡ್ಗೆ ನಮ್ಮ ಜೋಕ್ಲಿಗೆ ಪೂರ 9 ಗಂಟೆಗೆ ಒಬ್ಬರೇ ಪೋಯರುಂಡು ಅಂಚಾಡ್ದು ಚೂರು ಲೇಟ್ ಒಂದು ನೆಕ್ಸ್ಟ್ ಟೈಮ್ ನಾವು ಕಂಟಿನ್ಯೂ ಅಲ್ಪ ಒಕ್ಕ ಒಂಜಿ 2-3 ಐಡಿಯಾಸ್ ಬೈದುಂಡು ಒಂದು ಮಲ್ಪುನಾಗನೆ ಐಕ್ ಅವು ಪೂರ ಆ್ಯಡ್ ಮಲ್ತದ್ದು ನೆಕ್ಸ್ಟ್ ಟೈಮ್ ಎಡ್ಡೆ ಮಲ್ಪುಗ ಉಂಡು ರೆಡ್ ಎಂಚ ಅನ್ಪಾರ ಕೆಲ್ಲಂ ಕಾಂಪ್ರಮೈಸ್ ಇಜ್ಜತೆ ಲಾಟ್ ಪುಡ್ಪುರ ಮಲ್ಪರಿಜ್ಜಿ ಅಂದು ಒಂಜಿ ಕೆಲ್ಲಂ ಒಂಜಿ ಸ್ಟ್ಯಾಂಡರ್ಡ್ ಸೆಟ್ ಮಲ್ತಾರು ಅವು ಸ್ಟ್ಯಾಂಡರ್ಡ್ ಓವನ್ ಗೊತ್ತಿಜ್ಜಿ ಓ ಸ್ಕೇಲ್ಡ್ ಉಂಡು ನಂದು ಅಂಡ ಒಂಜಿ ಸ್ಟ್ಯಾಂಡರ್ಡ್ ಉಂಡು ನಮ್ಮ ಇದು ನೆಕ್ಸ್ಟ್ ಟೈಮ್ ಅಲ್ಪ ಮಾಡ್ತಾರೆ ಕೆಲ್ಲಮ್ ತೂಕ ಅಂದ ಅವು ಅವಲ ಅಂದ ಒಂಜಿ ಫ್ಲೋ ಬೈಜ್ಜವು ಸರಿಗಟ್ಟ ಆಯ್ಜವು ಅವು ಫೀಲ್ ಬೈಜಿ ಆವಡೆ ಆವಡೆ ಆಪುಂಡೆ ಅಂಚ ನಮ್ಮ ಇದೇ ಮಂಟ ಇದೇ ಮಂಟ ಎಡಿಟ್ ಆತ್ಲ ರಿಲೀಸ್ ಆತಿದ್ವಿ ಅಂಚೆಲ್ಲ ಉಂಡು ಮಲ್ಲಿಜ್ ಅಂಚ ಅದು ಕೆಲವು ಲಾಸ್ಟ್ ದಾದ ಬನ್ಬಾರ್ ಎಂಡ್ ಮಲ್ಪನ ದುಂಬು ಎಂಕುಲತೆ ತುಳುಟೆ ಸ್ಟಾರ್ಟ್ ಮಲ್ತಾ ಇತ್ತೆ ನನ್ನ ತುಳುಟು ಕೊರಂತು ಉಪ್ಪುವ ಅಂದು ಅಪರೂಪಕ್ಕೆ ಖಾಲಿ ತುಳುಟ್ಟೆ ಕೊರ್ರೆ ಆಪುಜಿ ಅಂದು ಕೊಂಕಣಿಲ ಮಲ್ಪುವ ದಾದ ಮಲ್ಪುನು ಕೊಂಕಣಿ ದಕ್ಕುಲ್ಲ ಬೊಬ್ಬೆ ಪಾಡೊಂದು ಉಪ್ಪೇರಿ ದಾನೆ ಪೂರ ಈ ಸರ್ತಿ ತುಳುವೆ ಬೇಗ ಎಂಡ್ ಮಲ್ಪಲೆಗೆಲ್ಲ ಆಂಡ ಓಕೆ ಎನ್ನಲ್ಲ ಆಂಡು ವಿನ್ಸನ್ ಜೈ ಹಿಂದ್. ಓಕೆ ಮಿಂಟು ಕಲೆ ಮುನ್ ಬಾಯ್ ಮುನ್ ಬಾಯ್ ಓಕೆ ಬಾಯ್ ತಿಗ್ಗ ನೆಕ್ಸ್ಟ್ ಟೈಮ್